ನನ್ನ ಮಣ್ಣಿದು ನನ್ನ ಮಣ್ಣಿದು ನನ್ನ ಮಣ್ಣಿದು ಕನ್ನಡ ಮಣ್ಣು ನನ್ನುಸಿರಲ್ಲಿ ಕಂಪಿಸೋ ಮಣ್ಣು. ನಮ್ಮ ಕೃಷಿ ಬದುಕುದಕ್ಕಲು ನಮ್ಮ ದೇಶನೇ ಮೂಲತಃ ಕೃಷಿ ಪ್ರಧಾನ ದೇಶ. ಮರಿ ತುಚ್ಚಿನ ಮರ್ದುಂಡು ಮಣ್ಣು ತುಚ್ಚಿನ ಮರ್ದ ಇಜ್ಜಿ. ಇಂದು ನಮ್ಮ ಹಿರಿಯಕಲ್ನ ಪಾತೆರ ಓವು ನಮ್ಮನ್ನು ಕೈ ಬುಂಡಲ ನಮ್ಮ ನಮ್ಮಿನ ಮಣ್ಣು ನಮ್ಮನ್ನು ಕೈ ಬುಡುಪುಜಿ. ಇಂದೇನು ಬಜ್ಜೆ ಬುಲೆತ ವಿಶೇಷ ವರದಿಡ್ಲ ನಮ್ಮ ಪಂಡದಿತ್ತ. ಇತ್ತೆ ನಮ್ಮ ಕೃಷಿ ಬದುಕದ ಒಂಜಾತು ಚಿತ್ರಣನು ನಿಕ್ಲೆಗೆ ತೋಜವನ ಪ್ರಯತ್ನನು ಮಲ್ತೊಂದಿಲ್ಲ. ಹೊಸಕುರಲ್ ವಾಹಿನಿದ ನಿರೂಪಕರು ಶ್ರೀ ರಾಜೇಶ್ ಕೆಟ್ಟಿ ಪಿಲಾರ್ ಸ್ವತಃ ಕೃಷಿಕರು ಆದಲ ಅನುಭವ ಪಡೆಯಿನಾರು. ಕೃಷಿತ ಅನುಭವ ಅವೆತ ಚಿತ್ರಣದೊಟ್ಟಿಗೆ ಶ್ರೀ ರಾಜೇಶ್ ಕೆಟ್ಟಿ ಪಿಲಾರ್ ನಮ್ಮೆದುರು ಕೃಷಿ ಬದುಕನ್ನು ದೀವೊಂದುಲ್ಲೆರು. ಬೆನ್ನಿ ಬದುಕು ಬಲೆ ಬೆನ್ನಿ ಬದುಕದ ಈ ಚಿತ್ರಣನು ತೂಲೆ. ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ, ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ, ಫಲವನ್ನು ಬಯಸದ ಸೇವೆಯ ಪೂಜೆಯು ಕರ್ಮವೇ ಹಪರ ಸಾಧನವೋ. ಕಷ್ಟದೊಳನ್ನವ ದುಡಿವನ ತ್ಯಾಗಿ ಸೃಷ್ಟಿ ನಿಯಮದೊಳಗವನೇ ಹೋಗಿ, ಉಳುವ ಯೋಗಿಯ ನೋಡಲ್ಲಿ ಉಳುವ ಯೋಗಿಯ ನೋಡಲ್ಲಿ. ಹೊಸ ಕುರಲ್ದ ಸಮಸ್ತ ವೀಕ್ಷಕ ಬಾಂಧವರಿಗೆ ನಾನು ರಾಜೇಶ್ ಕಟ್ಟಿ ಪಿಲ್ಲಾರ್ ನಿಖಿಲ್ ಮೂಕೆಡ್ತುಕೊಂಡುಲ್ಲೆ ಆತ್ಮೀಯ ಬಂಧುಲೆ ಬೆನ್ನಿ ಬೇಸಾಯ ದುಂಬುದಕ್ಕಲು ಎಂಚಮಂತಂತೇರು ನಮಗೆ ದಾದಪರ ಕಲ್ಪದೇರು ಅಂಚಿನ ಒಂದು ವಿಶೇಷ ಕಾರ್ಯಕ್ರಮ. ಇದು ಒಂಜಿ ಬೆನ್ನಿದ ಬದುಕು. ಇನ್ನು ನಮ್ಮ ತೂಯರಲ್ಲ ದುಂಬುದ ಬೆನ್ನಿ ಎಂಚೆತ್ತಿನ ಅಂಚಿನ ಇತ್ತದ ಬೆನ್ನಿ ಎಂಚೆ ನಡ್ತುಂಡು ದುಂಬುದಕ್ಕಲು ಆ ರೀತಿ ಬೆನ್ನಿ ಬೆನ್ನುಂತೀರೋ ಅವು ಏರು ಬೋರಿಡೋದಕ್ಕೂ ಅಂಚಿನ ಇತ್ತದ ಕಾಲಗಟ್ಟಡು ಟ್ರ್ಯಾಕ್ಟರ್ ಪಂಡ ಪವರ್ ಟಿಲ್ಲರ್ ಇಂಚ ದಪ್ಪುನಿ ಅಂಚಿನ ಎರು ಬೋರ್ಲುಡು ಕಟ್ಟ ಅಂಚಿನ ಸಾಧನలు ದಾದ ಅಂಚಿನ ಟ್ರ್ಯಾಕ್ಟರ್ ಎಂಚಿನ ಸಾಧನ ಉಂಡು ಅಂಚಿನ ಎಂಚ ನೇಜಾಪುಂಡು ಎಂಚ ನಡೋಲಿ ಎಂಚ ದಿಪ್ಪುಲಿ ಎಂದು ಪೂರ ಒಂಜಿ ಮಾಹಿತಿ ನಮ್ಮ ಒಂಜಿ ಹೊಸ ಕುರಲ್ದ ವಿಶೇಷ ಕಾರ್ಯಕ್ರಮ ಕೊರಿಯರಲ್ಲ. ಸುರುಕಾದ ದುಂಬುದಕ್ಕಲು ಬೆನ್ನಿ ಬೆನ್ನುಂತೇರು ಸುರುಕು ಬೆನ್ನಿ ಮೂಜಿ ಬುಲೆಚೆಲ್ ಮಂತಂತೇರು ಏನೇಲಿ ಸುಗ್ಗಿ ಬೊಕ್ಕ ಕೊಲಕ್ಕೆ ಏನೇಲು ಪಂಡ ಒಂದು ಇತ್ತದ ಕಾಲಘಟ್ಟ. ಸುಗ್ಗಿ ಪಂಡ ನಮ್ಮ ಕನ್ನಡ ಇಂಚ ಅನ್ಪ ಮಳೆಗಾಲ ಚಳಿಗಾಲ ಬೇಸಿಗೆಗಾಲ ಇಂಚನಿ ಸುರುಕು ಏನೇಲಿ ಐದಕ್ಕ ಸುಗ್ಗಿ ಬೊಕ್ಕ ಕೊಲಕ್ಕೆ ಇತ್ತೆ ಅಲಿದು ಕೊಲಕ್ಕೆ ಕೈದಾತಿನ ಕೊಲಕೆದ ಪುರ್ತು ಪಂಡ ಅವು ಮಾರ್ಚ್ ಏಪ್ರಿಲ್ ಬರ್ಕೊಂಡು ಅದಕ್ಕೆ ನೀರಿದ ಅಭಾವ ಅಂತ ಕಮ್ಮಿ ಆಪುನಡ್ದಾದ್ರೆ ಕೊಲಕ್ಕೆ ಭಾರಿ ಕಷ್ಟಡು ಮಂತೊಂದುಲ್ಲೇರು. ಐದಕ್ಕ ಒರಿನಿ ಏನೇಲು ಬೊಕ್ಕ ಸುಗ್ಗಿಲ ಇತ್ತವಂತೆ ಅಲ್ಲಿ ಒಂದು ಬೈದಿಂದ ಪಂಡ ಸುಗ್ಗಿಗ್ಲ ನೀರು ಕದ ಅಭಾವ ಕಮ್ಮಿ ಆಪುಂಡು. ಸುಗ್ಗಿದ ಕಾಲ ಪಂಡ ಅಕ್ಟೋಬರ್ ನವಂಬರ್ ಡಿಸೆಂಬರ್ ಇಂಚ ಬರ್ಕೊಂಡು ಅಂಚಿನ ನೀರಿದ ಅಭಾವದ್ದು ಸುಗ್ಗಿಲ್ಲ ಇತ್ತ ಕಿಲೋಮೀಟರ್ ಮಾತ್ರ ತುಯ್ಯರುಂಡು ಅಂಚಿನ ಇತ್ತೆ ಮನ್ಪುಣಿ ಪಂಡ ಅವು ಏನೇಲು ಮಾತ್ರ ಅಂಚಿನ ಇತ್ತೆ ನಮ್ಮ ಏನೇಲ್ದ ಒಂದು ಪೊರ್ಲದ ಕಂಡೋಡುಲ್ಲ ಅಂಚಿನ ಸುರುಕು ನಮ್ಮ ಬೆನ್ನಿ ಬರೋಡ ಅಂಡ ಕಂಡನ ಹದ ಮನ್ಪೋಡು ನಮಗೆ ಗೊತ್ತು ಪಡೀಲ್ ಕಂಡನೆ ಸುರು ಎಂಚ ಹದ ಮನ್ಪುಣಿ ಒಂಜಿ ಪಡೀಲ್ ಕಂಡ ಐನು ಸುರು ದಪ್ಪೆರುಂಡು ದಪ್ಪುನೆಡ್ಲ ರಡ್ಡು ಬಿದೊಂಡು ನಮ್ಮ ದಪ್ಪುನಾಗ ಸುರುತ ಸಾಲಿಗೆ ಒರ್ಲ ಪನ್ಪ ರಡ್ನೆ ಸಾಲಿಗೆ ಇರುವಾಲ ಪನ್ಪ ಅಂಚೆನಿ ಒಂಜಿ ಕಂಡ ಹದ ಮಂತದ್ದು ಅವು ಬಿತ್ತೊಡವ ನಡೋಡವಂಡ ಒಟ್ಟು ಆಜಿ ಸಾಲ ಅವರು ಆಜಿ ಸಾಲಿಗೆ ಸುರುಕು ನಮ್ಮ ದಪ್ಪುನೆ ಮುಟ್ಟುದು ಪಾಡುವ ಅನ್ಪ ಐದು ಅಕ್ಕ ಒಂಜಿ ವಾರ ಪಡ್ದು ಕುಡದಪ್ಪ ಬರಿ ಕರ್ತದು ಕುಡದಪ್ಪುನಿಗೆ ನಮ್ಮ ಕಂಡ ಉರ ಮನ್ಪುಣಿ ಪನ್ಪ ಅಂಚಿನಿ ಕುಡೊಂಜಿ ವಾರ ಪಡ್ದು ಐಕ್ ಬರಿ ಮನ್ನ ದೀಪನ ನಾವು ಸುಗ್ಗಿಡ ಪನ್ನಿ ಏನೆಲ್ಲ ದೀಪುಜೇರು ಅಂಡ ಕೋರುನಿಕ್ ನಮ್ಮ ಮೂಜಿನ ಹಂತ ಕೋರುಣಿ ಒಟ್ಟು ದಪ್ಪೆರೆ ಮೂಜಿ ಬಗೆಟ್ ದಪ್ಪೆರೆ ಉಂಡು ಮೂಜಿ ಬಗೆಟ್ ದಪ್ಪೆರೆ ಉಂಡು ಸುರುಕು ನಮ್ಮ ಕಂಡ ಮುಟ್ಟುದು ಪಾಡ್ನಿ ಐದಕ್ಕ ಉರ ಮನ್ಪುಣಿ ಬೊಕ್ಕ ಲಾಸ್ಟ್ಗೆ ಕೋರುಣಿ ಅಂಚ ಮೂಜಿ ಬಗೆಟ್ ನಮ್ಮ ಕಂಡ ಹದ ಮನ್ಪ ಐದು ಬೊಕ್ಕ ನಮ್ಮ ಬರಿ ಕಡ್ಪುನ ವಿಷಯ ನಮ್ಮ ಸುರುಕು ತೂಕ ವೀಕ್ಷಕ ಬಂದವರ ತೂಲೆ ಬರಿ ಕಡ್ಪುನಿ ಪಂಡ ಏನೇಳು ಬರಿ ಕಡ್ಪುನಿಕ್ಲ ಸುಗ್ಗಿಡು ಬರಿ ಕಡ್ಪುನಿ ವ್ಯತ್ಯಾಸ ಉಂಡು. ಏನೇಳು ಪಂಡ ಅಂದು ಕೊಟ್ಟುಂಡು ಈ ಕೊಟ್ಟದ ಭಾಗ ಕುನಿಕ ತಾಂಟರ ಬಲ್ಲಿ ಕಾಲಿ ಈ ಭಾಗ ತೋಜು ದಾಯಿ ಬಂಡ ತೂಲೆ ಇದು ಏನೇಲು ಕಡ್ಪುನಾಗ ಸುಗ್ಗಿ ಕಡ್ಪುನಾಗ ಬೇತನಿದು ಒಂದು ತುಲಿ ಸುಗ್ಗಿ ಕಡ್ಪುನಾಗ ಇದು ರಡ್ಡು ಮೇಲ ತಾಗು ಇದು ನಮ್ಮ ದಾಯ ಪಂಡ ಏನೇಳ್ದು
ಈ ಕುಣಿಕ್ ಕೊಟ್ಟು ತಾಗೆರ ಬಲ್ಲಿ ಐಕ್ಲೊಂದು ವಿಷಯ ಉಂಡು ದುಮ್ಮುದಕ್ಕೆ ನಮಕ್ ಪೊಕ್ಕಡೆ ಬಂತಿಜೇರಿ ನಮ್ಮೈತೆ ಎನೆಲ್ದ ಕಾಲುಡು ಬೈ ಪೂರ ಮುಗಿದುಕೊಂಡು ಬೈ ಮುಗಿನ ಕಾಲುಡು ನಮಕ್ ಪಂತಿ ಪಜಿರೆ ನಮ್ಮ ಕೈಕಂದಿಲೆಗೆ ಎರ್ಲು ಬೋರ್ಲೆಗೆ ಅಗತ್ಯ ಒಪ್ಪುನದ ನಮ್ಮ ಕುಣಿ ಕಟ್ಬರ ಬಲ್ಲಿ ಅಂಚಿನ ಸುಗ್ಗಿಡು ಹಿಂದೆ ಇಂಚಿನ ಕಟ್ತು ಸುಗ್ಗಿಡಿಂದೆ ಕಾರಣ ಉಂಡುಕೊಂಡ ಇದಕ್ಕೆ ಪಕ್ಕ ಬರಿ ಮಣ್ಣು ತಿದ್ದರ್ಲಿ ಇದು ಬರಿ ಮಣ್ಣು ದೀಪನ ಕಾರಣದ ಪಂಡ ಒಂಜಿ ನಮ್ಮ ವರ್ಷಗೋರ ಪುಣ್ಯನ ಗಟ್ಟಿ ಮಂತೆಲ್ಲ ಕಲಾಪುಂಡು ಬೊಕ್ಕ ಸುಗ್ಗಿದ ಟೈಮಡು ನೀರು ದಾಂಬ ಅಂತ ಕಮ್ಮಿಕೊಂಡು ಐಕ್ ಇಂಚ ಬರಿ ಮಣ್ಣು ದೀಪ ಪುನಿ ನೀರು ಒಯ್ಪಂದಿಲ್ಲಕ ಅಂದ್ರೆ ನಮ್ಮ ಹಿರಿಯಕ್ಕಲು ಬಂತೀರು ತುಯರತ್ತ ವೀಕ್ಷಕ ಬಾಂಧವರೇ ನಮ್ಮ ಬರಿಕಡ ಪುಣಿಂಚ ಅಂಚನಿ ಬರಿ ಮಣ್ಣು ದೀಪ ಪುಣಿಂಚ ಅಂದು ಇತ್ತೆ ನಮ್ಮ ಸುಧಾಕರ್ ಆಳ್ವೇರು ಕೋಡೆ ನೇಜಿದೆತ್ತದು ಅತ ನೇಜಿದ ಕಾಲನ್ನು ದತ್ತೊಂದುಲ್ಲೇರು ಪಂಜಾತಿ ಚಿತ್ರನ ಸುಧಾಕರ್ ಆಳ್ವೇರ್ನ ಬೋರ್ಲದ ಇದಪ್ಪಾಟಿಗೆ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ಫಲವನ್ನು ಬಯಸದ ಸೇವೆಯ ಪೂಜೆಯು ಕರ್ಮವೇ ಹಪರ ಸಾಧನವು ಕಷ್ಟದೊಳನ್ನವ ದುಡಿವನ ತ್ಯಾಗಿ ಸೃಷ್ಟಿ ನಿಯಮದೊಳಗವನೇ ಹೋಗಿ ಉಳುವ ಯೋಗಿಯ ನೋಡಲ್ಲಿ ಉಳುವ ಯೋಗಿಯ ನೋಡಲ್ಲಿ ಲೋಕದೊಳೆನೆ ನಡೆಯುತ್ತಲಿರಲಿ ತನ್ನಿ ಕಾರ್ಯವ ಬಿಡನೆಂದು ಈತೆ ದತ್ತಿನ ತುಯಾರಿ ಈತೆ ದಪ್ಪು ನೆಟ್ಲ ಐಕ್ ಸಾಮಗ್ರಿಲುಂಡು ನಮಗೆ ತುಂಬ ನಿಕ್ಲೆ ಗೊತ್ತುಪ್ಪು ದಪ್ಪೆರೆ ನುಗನಾಯರ್ನ ಯೂಸ್ ಮಾಡ್ಪೇರು ಈ ನುಗನಾಯರಿಲ್ಲ ಐತ ಉಲೆರ್ಲ ಕೆಲವು ಸಾಧನಗಳುಂಡು ಐಕ್ ನಮ್ಮ ಹಿರಿಯಕ್ಕಲು ದಾದ ಪುದಾರ್ತಿ ತೂಕ ಸುಧಾಕರ್ ಬೇರೆ ನುಗ ನಾಯರ್ ಕಟ್ಟದ ದತ್ತೊಂದುಲ್ಲೇರು ಇದಕ್ಕೆ ನುಗ ಪನ್ಪೇರು ನಿಮಗೆ ಗೊತ್ತುಪ್ಪು ಅಂಡ 3 ರಿಂಗ್ ತೋಜುಂಟಲ್ಲಿ 1 ರಿಂಗ್ ಟೈಪ್ ತೋಜುಂಡು ಈ ಮೆಟ್ಲ ಉಂಡು ಈ ರಿಂಗ್ಗೆ ನಮ್ಮ ಬೇಸಾಯದ ಒಂಜಿ ಭಾಷೆಟ್ ಗುಂಡಾಲ ಪನ್ಪೇರು ಅಂಚೆನಿ ಮೂಲಂಜಿ ಬಲ್ಲು ತೋಜುದು ಈ ಬೋರ್ಲೆ ಕಟ್ಟದ ಈ ಬಲ್ಲಿಗೆ ಕೋಡಿದ ಬಲ್ಲು ಪನ್ಪೇರು ಈ ಬಲ್ಗೆ ಕೋಡಿದ ಬಲ್ಲು ಪನ್ಪೇರು ರಡ್ಡಿ ಮೇಟ್ಲ ಕಟ್ಟಬೇರು ಅಂಚೆನಿ ನಡುಟು ಒಂಜಿ ಈ ಬಲ್ಲು ಬರ್ಕೊಂಡು ಈ ಬಲ್ಲಿಗೆ ನಮ್ಮ ಕೊನಕೆದ ಬಲ್ಲಿಂದ ಪನ್ಪ ಅಂಚೆನಿ ಈ ನುಗಕ್ಕೆ ಬ್ಯಾಲೆನ್ಸ್ ಕೇರ್ ಅಂಚನೆ ನಾಯರ್ ಕಟ್ಟಾರೆ ಈ ಒಂಜಿ ಬಲ್ಲನ್ನು ಯೂಸ್ ಮಾಡ್ತೀರಿ ದುಂಬದ ಕಾಲಡು ನಮ್ಮ ಪ್ರಾಯದಕ್ಕಲು ನಮ್ಮ ಹಿರಿಯಕ್ಕಲು ತಾರದ ಪಾಂದವನ್ನು ಯೂಸ್ ಮಾಡ್ತಂತೇರಿ ಅವು ಗಡಿ ಗಡಿ ಕಟ್ಟಾಪುನಿರದ ಹತ್ರ ಇತ್ತೆ ನಮ್ಮ ತಂಗಿಸ್ತ ಬಲ್ಲನ್ನು ಯೂಸ್ ಮಾಡ್ಕೋ ಐಟ್ ನಾವು ನಾಯರ್ದ ಫುಲ್ ಬ್ಯಾಲೆನ್ಸ್ ತಿಕ್ಕೊಂಡು ಅಂಚೆನೆ ಕಟ್ಟುನಿಟ್ಲ ಬಾರಿ ವಿಧುಂಡು ಒಂದು ಮಾತದ ಎರಲು ಅಥವಾ ಬೋರ್ ಅಂತ ಒಂದು ಉಲಾಯ್ದ ಎರಲು ಅಥವಾ ಬೋರಿ ಬಂತ ನಿಕಲು ಒಂಜಿ ವೇಳೆ ಈ ಬೋರಿನ ಅತನ ಎರಲು ಇಂಚಿ ಕಟ್ಟದ ಅಂಚಿ ಕಟ್ಟಂಡ ಅವು ಒಂಜಿ ಜಲ ದೀಪುಜಿ ಪಂಡ ಅವು ಜಾಗೆಡುಂಡ ಅವೇ ಜಾಗೆಡು ಪೋರು ಒಂಚೂರು ಹೆಚ್ಚಿದ ವ್ಯತ್ಯಾಸನೆಲ್ಲ ಆ ಬೋರ್ಲು ಅತನ ಎರಲು ಒಂಜಿ ಕಾರ್ಲ ದೀಪುಜ ಅವು ಬಾರಿ ವಿಶೇಷ ಕಟ್ಟುನೆಟ್ಲ ಆತ ಜಾಗ್ರತೆ ಅವಡು ಬಲಿತೆ ನಾಯರ್ ತುಕ ನಾಯರ್ಲ ಕೆಲವು ವಿಧುಂಡು ತುಲೆ ನಾಯರ್ ಈ ಒಂಜಿ ಭಾಗವು ಮುನೆ ಪನ್ಪೇರು ಅಂಜನೆ ಇಂದೊಂಜಿ ಕೀಲು ಉಂಡು ನಡುತ್ತಾ ಇಂದೆ ಕೀಲಿಗೆ ಪಡ್ಡಾಯ ಕೀಲು ಬಂತೇರು ಈ ಕೀಲಿಜ್ಜಿಂದ ಇಂದೆ ತಗಲ ಈ ಇಂದೆಕ್ಕುದಾದ ಬಂತೇರು ಬಂಡ ಪುಡ್ಕಾಯ ಬಂತೇರು ಈ ಪುಡ್ಕಾಯಿಗಳ ಈ ಮುನೆಕ್ಕಲ ಬ್ಯಾಲೆನ್ಸ್ ಕೆರೆ ಇಂದೊಂಜಿ ಕೀಲು ಬಹು ಅಗತ್ಯ ಈ ಒಂಜಿ ಕೀಲು ತತ್ತಂಡ ಇಡೀ ಬ್ಯಾಲೆನ್ಸ್ ತಪ್ಪು ಅಂಚಿನ ತೂಲೆ
ದುಂಬು ನಮ್ಮ ಹಿರಿಯಕ್ಕಲು ಕಾಯಿರ್ದ ಮರಟ್ ಈ ಒಂಜಿ ನಾಯಿರ್ನ ಕೆತ್ತದು ಮಂತೊಂತೇರು ಇತ್ತೆ ಅವತ್ತ ಒಂಜಿ ಅಭಾವದ ಕರ್ಬದ ಮಂತ್ವ ಆನ ದಪ್ಪುನಗ ಮಲ್ಲ ಜಾಗೃತ ಪಂಡ ಈ ಕರ್ಬ ಒಂಚೂರು ಎರುತ್ತಾತನು ಬೋಲ್ ತಾಗಂಡ ಅವು ಗಾಯ ಅದು ಸಪ್ಟಿಕಾಪನ ಚಾನ್ಸ್ ಉಂಟು ಆಡ ದುಂಬುದ ಕಾಲಡು ಐಕ್ಯ ಕಾಯಿರ್ದ ಮರತ ಯೂಸ್ ಅಂತಂದ್ರೆ ಮರಟ್ ಆತ್ ಐಕ್ ಗಾಯ ಹಾಕುದು ಅಂಚೆನೆ ಇತ್ತದ ಕಾಲಡು ಕರ್ಬದ ಯೂಸ್ ಅಂತೇರು ಅಂಚೆನೆ ನಮ್ಮ ಅನ್ಸುತ್ತು ದತ್ತಂದು ವರ್ಕ ಅಂದ್ರೆ ಒಂದು ಕೈಟ್ ಸುಧಾಕರ ಅಲ್ಲಿರೋ ಕೈಟ್ ಬಡು ಉಂಡು ಕಂಬುಲಾಡ್ತುದುಪ್ಪ ಈ ಒಂದು ಬಡುಕು ಉರ ಬಡುಕು ಅಂತೇಳಿ ಇಂದೇನು ಪತ್ತನಗಲ್ಲ ನಮ್ಮ ದಪ್ಪುನಾಗ ಜಾಗ್ರತೆ ಅವಡು ನಮ್ಮ ಓಲು ಮಾದು ಅಪ್ಪನ ಟರ್ನ್ ಆಪ್ ಉಂಟು ಪೊಸಿಷನ್ ಈ ಮಾತಾದೇರಿಗೂ ಬೊಟ್ಟುನಾಗ ಅವು ಮಾದುಂಡು ಅಪ್ಪಗ ನಮ್ಮ ಕೈ ಎಡತ ಕೈ ನಮ್ಮ ಬೆತ್ತ ಎಡತ ಕೈ ಕೊಡು ಇದು ಇತ್ತೆ ಬೆತ್ತ ನಮ್ಮ ಬಲತ ಕೈ ಬರ್ತದೆ ದಯಕೊಂಡ ಈ ಗೋರಿ ವಿಲಯ ಬರ ಬಂದು ಇತ್ತೆ ಬಲತ ಕೈ ಉಂಟು ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ಇತ್ತೆ ಈ ಪೊರಿ ಮುಗಿದು ಬಂದ ಈ ಸಾಲದ ನಮ್ಮ ಪೊರಿಯಿಂದ ಲೆಕ್ಕೊಂಡ್ರಿ ಮತ್ತೆ ಈ ಸಾಲು ಮುಗಿದು ಐತೆ ನೆಕ್ಸ್ಟ್ ಪುಡಿ ಅಂತ ಕಟ್ಟು ನಿಂತಿದೆ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ಫಲವನ್ನು ಬಯಸದ ಸೇವೆಯ ಪೂಜೆಯು ಕರ್ಮವೇ ಇಹ ಪರ ಸಾಧನವು ಕಷ್ಟದೊಳನ್ನವ ದುಡಿವನ ತ್ಯಾಗಿ ಸೃಷ್ಟಿ ನಿಯಮದೊಳಗವನೇ ಹೋಗಿ ಉಳುವ ಯೋಗಿಯ ನೋಡಲ್ಲಿ ಉಳುವ ಯೋಗಿಯ ನೋಡಲ್ಲಿ ಆತ್ಮೀಯ ವೀಕ್ಷಕ ಬಾಂಧವರೇ ಇತ್ತೆ ದಪ್ಪುನ ಬಗ್ಗೆ ತುಯ್ಯ ಈ ದತ್ತಿರದ ಬೊಕ್ಕ ಫಲಾಯಿ ಪಾಡ್ರಿ ಉಂಡು ಅಂಚನೆ ಫಲಾಯಿ ಪಾಡ್ದಕ್ಕ ನೇಜಿ ಬಿತ್ತದು ನೇಜಿಂದ ಎಂಚ ದೆಪ್ಪುನಿ ಅಂಚೆ ನೇಜಿಗೆ ಏತ್ ದಿನ ಒಂಜಿಗೆ ಕಾಲಾವಕಾಶ ಉಂಡು ಕಿತ್ತತುಕ ಬಲೆ
ಆತ್ಮೀಯ ವೀಕ್ಷಕ ಬಂದರೆ ಇತ್ತ ನೇಜಿ ಹೆಚ್ಚಿನ ಇರತ್ತೆ ಇದು ದೆಪ್ಪುನಗ ಬೇರೆ ಸಮೇತ ಅವ್ರು ಬರೋದು ಹೊಲ ತುಂಡಾದ ನೀವು ನೋಡ್ತಿದ್ವಿ ಭಾಳ ತುಂಡೆ ಆಗ್ತದೆ ಹೊಲ ತುಂಡಾದಿತ್ತಂಡ ಅವು ನಮ್ಮ ನಡ್ನಾಗ ಅವು ಜೀವ ಪತ್ತುಜಿ ಅದಕ್ಕೆ ನೇಜಿ ದೆಪ್ಪೆರಲ್ಲ ಆತೆ ಒಂಜಿ ಅನುಭವ ಬೋದು ಬಾರಿ ಕ್ರಮಟಿ ದೆಪ್ಪೋಡು ಅಂಚಿನ ಈ ನೇಜ್ ಆವಡಂಡ ಅಂದಕ್ಕೆ ಇತ್ತ 30 ದಿನ ಆತಂಡು ಒವೇ ಒಂಜಿ ನೇಜಿನ ಮತ್ತೆ ಕೊಡಂಡ 25-26 ದಿನ ನಾವಡಿ ಐದು ಸುರುಕು ನಮ್ಮ ಬಿತ್ತುಪ್ಪುಡು ಐಕ್ ಐಂದಿಂತ ಕಾಲಾವಕಾಶ ಉಂಟು ಕಂಡು ಬಿತ್ತಾರೆ ಸುರುಕು ನಮ್ಮ ಸುರುತ ದಿನ ಕಾಂಡೆ ಒಂಜಿ 7 ಗಂಟೆಗೆ ಬಿತ್ತಿನ ನೀರು ಪಾಡೆಂಡ ದುಂಬುದೊಕ್ಕಲು ಬಂತೇರು ನೀರು ಒಯ್ಪುಗ ಅಂದ್ಕೊಂಡ ಗೋಣಿ ಹಿಡ್ದು ದುಂಬು ಕೆದುವ ತೋಡುಡ ಕಟ್ಟದು ಬೈಯನ ಒಯ್ತು ಅಂತೀರಿ ಇತ್ತೆ ಐಟ್ ಕಟ್ಟಂದಾದ್ರೆ ನಮ್ಮ ಇಲ್ಲದಿಂಜಿನ ಬಾಜನ ಉಂಡ ಐಕ್ ಪಾಡ್ದು ಒಂಜಿ ಕಾಂಡೆ 7 ಗಂಟೆದಿಂದ ಐಕ್ 16 ಗಂಟೆದ ಕಾಲಾವಕಾಶ ಉಂಡು ಬಯ್ಯ 7 ಗಂಟೆಗೆ ಒಯ್ಪುವ ಒಯ್ತದ ರಡ್ನೆ ದಿನ ಅಂಚಿನ ಕಟ್ಟದೀಪ ಮೂಜಿನ ದಿನ ಅಂಚಿನ ಕಟ್ಟದೀಪ 4 ಜಿಂತಾನಿ ಬಯ್ಯ ನಮ್ಮ ಪೆತ್ತದ ಅಂಬಿ ನೀರು ಐಕ್ ಬೆರಕದು ಕೂಡ ಗಟ್ಟಿ ಮತ್ತದು ದೀಪ ನಿಕಲ್ತೂಲೆ ಅವು ಪೆತ್ತದ ಅಂಬಿ ಅತ್ತಂದೆ ಎರು ಬೋರ್ಲದ ಅಂಬಿ ಹಿಡಿದು ಖಂಡಿತ ಮುಂಗೆ ಬರ್ಬೋದು ಒಂಜಿ ವಿಶೇಷ ಒಂಜಿ ಅವು ದಾಯಂದು ನಮ್ಮ ಹಿರಿಯಕ್ಕಲು ಮಂತದೇರನ್ನು ಗೊತ್ತಿಜ್ಜಿ ಇತ್ತೆಲ್ಲ ನಿಕಲು ಟ್ರೈ ಮಾಡ್ಕೊಳ್ಳಿ ಪೆತ್ತ ತಂಡ ಎರುವ ತಂಡ ಬೋರ್ಲದ ಅಂಬಿ ಹಿಡಿದು ಮೊರಕಂಡ ಅವು ಬಿತ್ತು ಮುಂಗೆ ಬರ್ಪುಜಿ ಅಂಚೆನೆ ಮುಂಗೆ ಬತ್ತಿರೋದಕ್ಕ 5ನೇ ದಿನ ನಮ್ಮ ಕಂಡು ಬಿತ್ತದ ಅದು ಒಂಜಿ ತಿಂಗಳನಾಗ ಈತು ಮಲ್ಲ ನೇಜಿ ನಮ್ಮ ಕಣ್ಣೆದುರು ಹೊರ್ಕೊಂಡು ಇತ್ತೆ ನೇಜಿದೆತ್ತನ ತುಯ್ಯ ದುಂಬುದ ಅಂತ ನಮ್ಮ ನಡಿಯರ ಪುಯ್ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ಫಲವನ್ನು ಬಯಸದ ಸೇವೆಯ ಪೂಜೆಯು ಕರ್ಮವೇ ಪರ ಸಾಧನವು ಕಷ್ಟದೊಳನ್ನವ ದುಡಿವನ ತ್ಯಾಗಿ ಸೃಷ್ಟಿ ನಿಯಮದೊಳಗವನೇ ಹೋಗಿ ಉಳುವ ಯೋಗಿಯ ನೋಡಲ್ಲಿ ಉಳುವ ಯೋಗಿಯ ನೋಡಲ್ಲಿ ಆತ್ಮೀಯ ವೀಕ್ಷಕ ಬಂದವರೆ ಯಾಕಂದ್ರೆ ನಮ್ಮ ನೇಜಿದೆತ್ತು ಗೊತ್ತೈತೆ ನಮ್ಮ ಅಕ್ಕನ ನಡೊಂದಿಲ್ಲ ಅದು ಎಂಚ ನಡ್ಪುಣಿಂದ ಇದ್ದವರಲ್ಲ ಈ ನಡ್ಪುಣಿಟ್ಲ ಒಂದು ವಿಧ ಉಂಟು ಖಾಲಿ ಕೊಂಬ ಬಿರಲು ನಮ್ಮ ಭೂಮಿದ ಅಡಿಕೆ ಬರಲ್ಲಿ ದಯಬಂಡ ಕೊಂಬ ಬಿರಲ ಒಟ್ಟಿಗೆ ಕೊಂಡ ಅವು ಜೀವ ಬತ್ತಿರುವಂಥ ಲೇಟ್ ಬಂಡ ಇಟ್ಟು ಕೆಲವು ದೈಕ ನಮ್ಮ ನೇಜಿ ಸೈಪು ನಿಂದು ದುಮ್ಮುದಕ್ಕೆ ಇತ್ತೆ ನಮ್ಮ ನಡ್ಕ ಐಟ್ಲೊಂಜಿ ಭಾರಿ ವಿಶೇಷದ ಬಂಡ ಈ ಅಕ್ಕನಕ್ಕೆ ನಡೊಂದಿಲ್ಲ ನಮ್ಮ ಇತ್ತೆ ಭಾರಿ ಒಂದು ಸಂಕಷ್ಟ ಸ್ಥಿತಿ ಕೊರೋನಾ ಸ್ಥಿತಿ ಇಲ್ಲ ಕೊರೋನಾ ಸ್ಥಿತಿ ಸಾಮಾಜಿಕ ಅಂತರ ಬಹುಮುಖ್ಯ ಅಂಚೆನೆ ಇಂದು ಪ್ಯಾಂಟ್ ದಾಖಲೆ ನಾಚಿಗೆ ಅವರು ನಮ್ಮ ಅಕ್ಕನಕ್ಕಲು ಏತ್ತು ಸೋಕುಡು ಸಾಮಾಜಿಕ ಅಂತರ ದೀದು ನಡೊಂದಿಲ್ಲ ನಿಜವಾದಲ ನೇಜಿ ನಡ್ನಾಗ ಒರಿಯನ ಕೈ ಒರಿಗೆ ತಾಂಟುಡು ಬಂಡ ಅವು ನೀರೇ ತಪ್ಪರೆ ಬಲ್ಲಿ ಆಡ ನಮ್ಮ ಅಕ್ಕನಕ್ಕಲು ಕೊರೋನಾದ ಒಂದು ಭಾಗ ಜಾಗೃತಿ ದಿದ್ದು ಸಾಮಾಜಿಕ ಅಂತರ ದೀದು ನಡೊಂದಿಲ್ಲ ಇತ್ತೆ ನಮ್ಮ ಅಕ್ಕನಕ್ಕಲೊಟ್ಟಿಗೆ ನಮ್ಮ ರೆಡ್ಡಿ ನೀಜ ಅಕ್ಕ
ಅಲ್ಲ ಅಲ್ಪ ಲಕ್ಕೋಚಿ ಗೆಜ್ಜೆ ಉಂಡು ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ಫಲವನ್ನು ಬಯಸದ ಸೇವೆಯ ಪೂಜೆಯು ಕರ್ಮವೇ ಇಹ ಪರ ಸಾಧನವು ಕಷ್ಟದೊಳನ್ನ ಆತ್ಮೀಯ ವೀಕ್ಷಕ ಬಾಂಧವರೇ ಇತ್ತೆ ನಡ್ಕೊಂಡು ತುಯ್ಯ ಬಾರಿ ಪೊರ್ಲದ ನಟಿ ನಡೆದ ನಮ್ಮ ಅಕ್ಕನ ಕುಳಕ್ಲೆಗೆ ಈ ಕೊಡ್ತಿದ್ದು ಸೋಮೇಳ ಸಂದಾಯ ಮತ್ತೊಂದು ನನ್ನ ಒಂಜಿ ವಿಭಾಗ ಬಂಡ ನಮ್ಮ ಕಡೆ ಎರಡು ಬೋರ್ಲ್ ದಪ್ಪುನ ತುಯ್ಯ ಅಂಚೆನೆ ಇತ್ತೆದ ಆಧುನಿಕ ತಂತ್ರಜ್ಞಾನ ಟ್ರ್ಯಾಕ್ಟರ್ ಪವರ್ ಟಿಲ್ಲರ್ ಎಂಚ ದಪ್ಪು ಐತ ಸಾಧನ ಬಗ್ಗೆ ಒಂತೆ ತಿರ್ಗ ಬನ್ನಿ ಯಾಕಡೆ ನಮ್ಮ ಎರಡು ಬೋರ್ಲೆ ದಪ್ಪುನ ಬಗ್ಗೆ ತುಯ್ಯ ಇತ್ತೆದ ತಂತ್ರಜ್ಞಾನ ಪವರ್ ಟಿಲ್ಲರ್ ತೆತ್ಕೊಂಡಲರ್ ಪವರ್ ಟಿಲ್ಲರ್ ತೂಕ ದೆಟ್ಟು ಹೂ ಕೂಡ ಸಾಧನ ತೂಕ ಬನ್ನಿ ಇದು ನಮ್ಮ ಹೀಟಾನಾಗ ನೀರು ಮೈಪುನಂಗಿ ಟ್ಯಾಂಕ್ ನಮ್ಮ ದಪ್ಪನಾಗ 1 ಗಂಟೆಗೊರ ಅದಕ್ಕೆ ನೀರು ಮೈತೊಂದೇ ಬೋಡು ಅಂಚೆನೆ ಇದು ಡೀಸೆಲ್ ಟ್ಯಾಂಕ್ ಅಂಚೆನೆ ಇದು ಪಿರೋದ 9 ಪಾರ್ಟ್ಸ್ ಮೂಡುತ್ತಿದ್ದೇನೆ ಇದು ನಮ್ಮ ಪ್ರತಿ ಗಾಡಿ ಬ್ರೇಕ್ ಅಂಚೆನೆ ಇದು ಗೇರ್ ಮೂಜಿದುಂಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಂಚೆನೆ ನಮಗೆ ಅಗತ್ಯ ಬೋರ್ನ ರಿವರ್ಸ್ ಗೇರ್ಲ ಬೇಕು ಸೌಲಭ್ಯ ಉಂಟು ಅಂಚೆನೆ ಇದೊಂಜಿ ಸಾಧನ ಬ್ಲೇಡ್ ಪಂಡ ಒಂಜಿ ರಡ್ಡು ಬ್ಲೇಡ್ ದೇರ್ಪುನ ಕ್ರಮ ಉಂಡು ಸುರುಕು ನಮ್ಮ ಕಂಡ ಪುಡಿ ಅನ್ಪುನಾಗ ಒಂಜಕ್ಕೆ ಬಾಡೋಡು ಬ್ಲೇಡ್ನು ಒಂಜಕ್ಕೆ ಬಾಡೋಡು ಕಂಡ ಪುಡಿ ಹಿಡ್ದಕ್ಕ ಅವೇ ಗೇರ್ನು ರಡ್ನೆಕ್ ಬಾಡೋಡು ಅಂಚೆನೆ ಮಿಡ್ಲಿಗೆ ನ್ಯೂಟ್ರಲ್ ಬೊಕ್ಕ ಒಂದು ಆಕ್ಸಿಲೇಟರ್ ಗೊತ್ತಂದ್ರೆ ಅಂಚೆನೆ ಇರೋ ಹೋಗಿ ಆಮೇಲೆ ಒಂದು ಇಡೀ ಟಿಲ್ಲರ್ನು ಕಂಟ್ರೋಲ್ ಮಾಡ್ಪುನ ಕೊಟ್ಟು ಬಂದ್ಪಂದಿತ್ತು ಅಂಚೆನೆ ಕಂಡ ದಪ್ಪುನ ಬ್ಲೇಡ್ ಭಾರಿ ಜಾಗ್ರತೆ ಆವಡು ಒಂದು ಬ್ಲೇಡ್ ಭಾರಿ ಶಾರ್ಪು ಅಂಚೆನೆ ಪರ್ತೆ ಪೋಡು ದಪ್ಪುನಗಲ ಆತೆ ಜಾಗ್ರತೆ ಬೋಡು ಅಂಚೆನೆ ಒಕ್ಕೊಂಜಿ ನಮ್ಮ ದಪ್ಪುನಾಗ 5 ನಮ್ಮ ಪೋಯರ್ನ ಇಂದೆಟ್ಟು ಒಂಜಿ ಈ ಕೊಟ್ಟದ ಕಡೆ ಇಟ್ಟು ಒಂಜಿ ಚೂಪಾಯಿನ ಒಂಜಿ ಸಾಧನ ಉಂಡು ಇಂದು ಕಂಡಾಡು ಭಾರಿ ಶಾರ್ಪ್ ಆದುಕೊಂಡು ನಮ್ಮನೆ ದೊಂಕುಂಡ ಕಾರ್ಗೆ ಗಾಯ ಖಂಡಿತ ಅಂಚೆನೆ ಇಂದು ದಪ್ಪುನಗಲ ಭಾರಿ ಜಾಗ್ರತೆ ಆವಡು ನಮ್ಮ ಕೆಲವು ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ಟೂದುಪ್ಪ ಪವರ್ ಟಿಲ್ಲರ್ ಸುಮಾರು ಅನಾಹುತಲು ಆಗ್ತದೆ ಅಂಚಾರ ಬಲ್ಲಿ ಅಂಚೆನೆ ಇಂದೆಟ್ಲ ಅಂತ ಕೇರ್ಫುಲ್ ಆವಡು ಬಲಿ ಇತ್ತೆ ನಮ್ಮ ದತ್ತು ತೂಕ
ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಇತ್ತೆ ನಮ್ಮೊಟ್ಟಿಗೆ ನಮ್ಮಂಜಿ ಪಿಲಾರ್ದ ಪರಿಸರದ ಯುವ ಉದ್ಯಮಿಯಾದ ಬೆಲಗೊಂದು ಪುನರ್ ರಘುರಾಮ್ ಶೆಟ್ರು ಹಿರಿಯ ಕೃಷಿಕರ್ಲ ಅಂದು ಅರ್ನ ರಡ್ಡು ಅನುಭವದ ಪಾತ್ರಕ್ಕೆ ದಾದ ಪಂಡ ದುಂಬದ ಕೃಷಿ ಏರ್ಲ ಲಾಭ ಇಟ್ಟು ನಷ್ಟ ಅಂದೇ ಪಣುತ್ತೀರಿ ಅಂದ್ರೆ ನಮ್ಮ ತಿನ್ಪುನೆಗೆ ಉನ್ಪುನೆಗೆ ಒಂದು ವರ್ಷ ನಮ್ಮ ಬತ್ತೆಲ್ಲ ಇಟ್ಟು ದಾಲ ನಂಗೆ ಕಮ್ಮಿ ಆಪುಜಿ ಪಂಡದು ಎನ್ನ ಒಂಜಿ ಅನುಭವ ಎನ್ನ ಯಾಪಲ ಒಂಜಿ ಎಕರೆ ಬೈಲ್ಡು ಬಂತಂತೆ ಇತ್ಯಾನೊಂಜಿ 3 ಎಕರೆ ಎನ್ಪಸೆನ್ಸ್ ಬೇತಕಲ್ ಒಂಜಿ ದೆತೊಂಡೆ ಕುಡೊಂಜಿ ಒಂಜಿ ಮೂಲು ನಮ್ಮ ಇನ್ನೊಂದು ಅಲ್ಪ ಐಟ್ ಒಂಜಿ 4 ಎಕರೆ ಚಿಲ್ಲರಿ ಅಲ್ಪನೆ ನೇಜಿ ಬಾರ್ದು ಮುರಣಿ ಆನೆ ಬಿತ್ತುಕೊನೆ ನಮ್ಮಡೆ ಬಿತ್ತಿ ಅನ್ ದೀಪೆ ಅಪ್ಪಲ್ಲ ಒಂಜಿ ಮೂಜಿ ಮುಡಿ ಬಿತ್ತಿ ಇಲ್ಲಲ್ಲ ದೀಪೆ ಅವೇನು ಭದ್ರ ಬಿತ್ತು ಅವೆಲ್ಲ ನಾನು ಈ ಸಲ ಅಲ್ಪ ಪಾಡ್ದು ಬಿಡಿ ನಿಕ್ಕಂಜಿ ಐಕೆ ಎನ್ಮ ದಿನ ಅಂಡು ಮೂರಡು ದಿನ ಬರ್ಸನ್ನಾಗ ಪೋಡ್ಕೊಂಡು ದಲ ಪೋಪುಣ ಅಂದು ಐಕೆ ದಲ ಪೋತುಜಿ ಎಡ್ಡುಂಡು ಕೊಡಿಪು ಲಾಯ್ಕೊಂಡು ಎಣ್ಣೆ ಕಾಂಡೆಲ್ಲ ಪೋದು ಬತ್ತೆ ನೀರಾಜದು ಫುಲ್ ಬತ್ತೆ ಮತ್ತೆ ಈ ಮೆಟ್ಲ ಒಂಜಿ ಎಂಕ್ ಮಜಲ್ ತೋಟದಲ್ಪಲ್ಲ ಎಡ್ಡೆ ಒಂಜಿ ರಮೇಶ್ ಅನ್ನೆ ಬಂಡು ದಾರ್ ಬಂಡೇರು ಬೊಲ್ದು ಜಯಂಡು ಇರು ಒಂದು ಮೂಲೆ ಕೊನೆ ನೂತಾಯ ಸೂಡಿ ಉಂಡು ಒಂದು ಆಂಡ ಏನು 6 ನೂತ ಸೂಡಿ ಎಂಕ್ ಬೋರ್ಡ್ ಬಂಡೆ ಎಲ್ಲದು ಎತ್ತೊಂಡೆ ಬಕ್ಕೊಂಜಿ ಕೂಲ್ ಉಡು ಬಂಡೆ ಎನ್ನ ಭಾವನ ಅಂಡೆ ಎನ್ನ ಮಲ್ಲಕ್ಕನ ಇಲ್ಲಲ್ದು ಕೂಲ್ ಉಡ್ದು ಅಲ್ಪ ಎಂಕೊಂಜಿ ಒಂಜಿ ಸರ ನೇಜಿ ಕೊರಪೆ ಬಂತೇರು ಅವೆ ನಾನು ಇತ್ತೆ ಅವು ಭದ್ರ ನೇಜಿ ಅವೆ ನಾನು ಇತ್ತೆ ಕೊಂತದ್ದು ಮೂಲು ಟೋಟಲ್ ಇತ್ತೆ ಕಂಡನ್ನು ಯೂಸ್ ಅಂತಂದುಲ್ಲೆ ಬೊಕ್ಕ ನೆಟ್ರಿ ನಂಗೆ ಬಿಲ್ಕುಲ್ ನಷ್ಟ ಆಪುಜಿ ಬೊಕ್ಕ ನಂಗೆ ಇತ್ತೆ ಓಡೆ ಪೋಯರ್ಲೆಜಿ ಆನಂದು ಒಂಜಿ ಆರೋಗ್ಯಲ ಆಪುಂಡು ಹೆಲ್ತ್ ಲೆಡ್ಡೆ ಆಪುಂಡು ನೆಟ್ ಒಂಜಿ ಗುಸಿಲ ಆಪುಂಡು ಬೊಕ್ಕ ಎಕಡೆ ಕಾಂಡೆ ನಮ್ಮ ನಿತ್ಯಾಧಾರದಕ್ಕಲು ಬತ್ತಿತ್ತೇರು ನಮ್ಮ ಚರ್ಚಿದಲ್ಲಿ ಬದುಕಲು ಆಕ್ಲೆ ಒಂಜಿ 10-25 ನರ್ತೆಲ ಪೇಜಂದು ಹೋಯ್ರು ಅವು ಪೂರ ನಮ್ಮ ಅಲ್ಲಿದ ಸಂಸಾರ ಮತ್ತು ತಜಂಕ್ ನಮ್ಮ ಅಲ್ಪ ಇಜ್ಜಂಡು ಬೊಕ್ಕ ನೆಲಲ್ಲಿ ಬಂಡದು ತೋಟ ಹೊಡ್ದು ಅಂತೆ ಪೇಜಿದ್ ಕೊನೆಯರು ಅಂತೆ ಬಜ್ಜೆ ಇಲ್ಲ 3 ದಿನ ಅವು ಪೂರ ಇಂಚೇನೆ ನಾರ್ಮಲ್ ಅದು ಐಕೆಂದು ಒಂಜಿ ಎಡ್ಡೆ ಲೈಫ್ ಅಂಡ್ ಧ್ಯಾನ ಇರ್ಪೆ ಬಕ್ಕೊಂಜಿ ಯಾಪಲ್ಲ ನಮ್ಮ ಒಂಜಿ ಸೋಸಲ್ಗೆ ಮನ್ಪುಗ ಬಕ್ಕ ಈ ಡಿಸ್ಟೆನ್ಸ್ ದಿವನ್ಗ ಒಂದು ತ್ಯಾನ್ ಮಾಸ್ಕ್ ಆರ್ದ ಪಾಡ್ನಲ್ಲ ಪಂಡ ಬೈಲುಲ್ಲೆ ಕಂಡೋಡು ಅಂಚೆ ಜನ ಸೇರಿದು ಜೇರು ಏನ್ಲ ಎನ್ನ ಮಿತ್ರ ಎನ್ನ ಮೆಗ್ಗೆನೆ ಅವನಲ್ಲಿ ರಾಜೇರ್ ಪಂಡ ಎನ್ನ ಮೆಗ್ಗೆನೆ ಬಕ್ಕೊಂದು ಒಂಜಿ ಎಲ್ಲಿಯ ಮೆಗ್ಗೆ ಬೇರ್ಲ ಎನ್ನ ದುಂಬುದಕ್ಲು ಒಂದು ಕೆಸರು ಹಾಪುಂಡು ಪ್ಯಾಂಟ್ರಿ ಕೆಸರು ಹಾಪುಂಡು ಎನ್ನ ಅಂದೇಟು ಶೆಡ್ ಕೆಸರು ಹಾಪುನ ವಿಷಯ ಆಯ್ತು ಇದು ನಮ್ಮ ಸ್ವಂತ ಉದ್ಯೋಗ ಪಂಡದು ನಮ್ಮ ಒಂದೇಟು ಏತ್ ಕೆಸರು ಅಂಡೆ ಆತು ನಂಗೆ ಆರೋಗ್ಯ ಪಂಡದು ಎನ್ನ ಮಾತ ನನ್ನ ಹೊಸತ್ತು ಎನ್ನ ಫ್ಯಾಮಿಲ್ದ ನನ್ನ ನೆಕ್ಸ್ಟ್ ಪಂಡ ಎನ್ನ ಫ್ಯಾಮಿಲ್ದ ಜೋಕ್ಲೆಗೆ ಜವನೇರಿಗೆ ಮಾತ್ರ ಪಡೋದಿಲ್ಲ ಒಂದು ಒಂಜಿ ಎಡ್ಡೆ ಉದ್ಯೋಗ ಪಂಡ ಒಂದು ಕೆಸರು ಬೆನ್ಪುಣ ವಿಷಯ ಆಯ್ತು ಅವು ಏರ್ಲೈಕ್ ದಾಲನ್ ಪಜಿ ನಮ್ಮ ಉದ್ಯೋಗ ನಮ್ಮ ಆರೋಗ್ಯ ಅಂದೇನು ಕಾಪಾಡ್ಗ ಬಕ್ಕ ಐಟು ದಾಲ ಹೆಚ್ಚಿಗೆ ದಾಲ ಇಜ್ಜಿ ದೇನು ಯೂಸ್ ಮಾತಿರ್ಲ ಯೂಸ್ ಮಂತಂದಪ್ಲಿ ಐಟು ದಾಲ ಮಿಸ್ಟೇಕ್ ಇಜ್ಜಿ ಈತ ಪನ್ನೊಂದು ಏನು ಎನ್ನ ಬೇರೆ ಪೊಸರುಗಳದಾರಿಗೆ ಮಾತಿರಲಿ ಎನ್ನ ವೈದ್ಯನ ಮೆಗ್ಗಿಯಾಗಿ ಪೂರ ಅಂತದ್ದು ಆತ್ಮೀಯದು ದನ್ ಆತ್ಮೀಯ ವೀಕ್ಷಕ ಬಂದವರೇ ಈತ ನಡತುಯರತ್ತೆ ನಮ್ಮ ದುಂಬುದ ಕುಲು ಆ ರೀತಿ ಬೆನ್ನಿ ಬಂದಂತೇರು ಅಂಚೆನೆ ಇತ್ತೆ ಎಂಚ ಬೆನ್ನಿ ಯಾವೊಂದುಂಡು ಇಂದೆತ್ತ ಉದ್ದೇಶದಾದ ಪಂಡ ನಮ್ಮ ಯೋಜನತೆಗೆ ವಿದ್ಯಾರ್ಥಿಗಳಿಗೆ ಇಂದೆತ್ತ ಒಂಜಿ ದುಂಬುದ ಕುಲು ದಾದ ಮಂದೊಂತೇರು ಐನ ಮುಂದುವರಿಸೋದ್ರಿಂದ ಎಂಕಲ ಮಲ್ಲ ಉದ್ದೇಶ ಒಂದೊಂಜಿ ಬೆನ್ನಿ ಬದುಕು ಕಾರ್ಯಕ್ರಮ ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮ ಮುಗಿದ ದುಂಬು ಕೆರೆ ತೋಜೊಂದುಂಡು ಅಂಚೆನೆ ಸೋಕುದ ದುಂಬು ಬೇತೆ ಮೀಟ್ರ್ ಕೆಸರ್ಲುಂಡು ಒಂತೆ ನೀಂದದು ಈ ಒಂಜಿ ಕಾರ್ಯಕ್ರಮಗೂ ಮುಗಿತ ಚುಕ್ಕಿದೀಕ ನಿರಂತರ ಸುದ್ದಿ ವಿಶೇಷಕ್ಕೆ ಯಾಪಲಾವದ ಒಂದು ಪುಲಿ ಹೊಸ ಕೊಲ 24/7 ನಿಕಲ್ನ ಓ ಸುದ್ದಿ ತಲ್ಲ ಎಂಕ್ಲೆ ತಲುಪಾಲೆ ಎಂಕಲ್ನ ಅಡ್ರೆಸ್ ಹೊಸ ಕುರಲ್ ಬೆನಕ ಬಿಲ್ಡಿಂಗ್ ರೆಡ್ಡನೆ ಮಾಡಿ ಒಂಜನೆ ಕೊಲ್ಯ ಕ್ಯಾಮರಾಮನ್ ಆಸಿಫ್ನೊಟ್ಟಿಗೆ ಯಾನ್ ರಾಜೇಶ್ ಕಟ್ಟಿ ಪಿಲಾರ್ ಹೊಸ ಕೊಲ್ ಬಿಡೋದು ಸೋಲ್ಮೆಲೋ.